ಇಂತೆ ದೋಣಿ ಹೋಯ್ತು ಒಂದುಲೆ ಕಡಲ್ ದಬ್ಬರತ್ತುಲೆ ಕಾಂಡೆ ಕಾಂಡೆ ಕಂಡ ಬಟ್ಟದ ದೆಕ್ಕೆರತೆ ದೆಕ್ಕೆದ ಸೇಲ್ ಓಕೆ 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 ಇಟ್ಲ ತೋಲಿ ನೆಟ್ ಪಂಡ ಎಲ್ಲೆಲ್ಲಿಯ ಮೀನುಲತ ಬಲೆ ಕಡೆಗೆ ಆ ತ್ರಪ್ಪೋಡು ಬುಡ್ಪಾಯರಕ್ಕೆ ಏನು ಐಕ ಬೊಕ್ಕ ಕುಡ್ತು ದೆಪ್ಪುಂಡು ಬೋರ್ ದಾಖಲ ಬರ ಇನ್ಫಾರ್ಮೇಶನ್ ಉಪ್ಪು ನಿಕ್ಲೆಗೆ ಅವಲ ಇಂಚಿಂಚಿನ ಮೀನ್ ತಿಕ್ಕೊಂಡು ಅದೇ ಸರ್ವೇಶ್ವರಿಂದ ತುಳುಟ್ಟು ಬರೆತ್ತಂತೊಲ್ಲೆ ಗಾಯ್ಸ್ ಇಂದು ಖುಷಿ ಆಯ್ತು ತುಳುತ್ತ ಬೋರ್ಡು ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್ ಗಾಯ್ಸ್ ಬ್ಯಾಕ್ಗ್ರೌಂಡ್ ಬೀಚ್ ತಗೊಂಡಿದ್ದಾರೆ ನಮೇನಿ ಗುಡ್ಡೆಕೊಪ್ಲಗ್ ಬೈದ ಗುಡ್ಡೆಕೊಪ್ಲ ಸುರತ್ಕಲ್ ಅಲ್ಪ ನಾಡದೋನಿ ಮೀನುಗಾರಿಕೆ ನಡತೊಂದುಂಡು ಮುಲ್ತೊಂಜಿ ಕಂಪ್ಲೀಟ್ ಲಾಗ್ ಮಲ್ತದ್ದು ನಿಕ್ಲೆಗ್ ಒಂದು ಇನ್ಫಾರ್ಮೇಶನ್ ಕೊರ್ಕಂದ್ ಬೈದ ಇತ್ತೆಂಕ್ಲೆ ಬೊಲೆಂಜಿರ್ ಮೀನ್ ತಿಕ್ಕೊಂಡು ಬಂದು ಇನ್ಫಾರ್ಮೇಶನ್ ಬೈದನ್ ಬೊಲೆಂಜಿರ್ ದೊಟ್ಟಿಗೆ ಆಂಡ ಬೇತೆಲ್ಲ ಮೀನ್ ಬೆರಕೆ ಆವು ಆಂಡ ಪರ್ಟಿಕ್ಯುಲರ್ಲಿ ನೀ ಬೊಲೆಂಜಿರ್ ಮೀನ್ ತಿಕ್ಕೊ ಬಂದು ಇಂಕ್ಲೆ ಸುದ್ದಿ ಬೈದಂಡು ಸೊ ದಾಲ ಇಂಕ್ಲೆ ವೆಯ್ಟ್ ಮಲ್ಪನ ಬರ್ಚಿ ನಿಕ್ಲೆರ್ಲ ವೆಯ್ಟ್ ಮಲ್ಪೋಜ ಎಂಕುಲ ವೆಯ್ಟ್ ಮಲ್ಪುಜ ಬೋಟ್ ಬರ್ರಂಡಿತ್ತ ಬೋಟ್ ಇತ್ತ ಬರ್ಪುಂಡು ಕೆಲವೇ ಸಮಯಡು ಕೆಲವೇ ಟೈಮ್ ಉಡು ಕೆಲವೇ ಪೊರ್ತುಡು ಯಸ್ ಗಾಯ್ಸ್ ಸೊ ನಿಕ್ಲೆ ಬರ್ರೆತ್ತನ ಇಂಚಿ ಬಲೆ ಎಂಕ್ಲೆ ಲೊಕೇಶನ್ ಡಿಸ್ಕ್ರಿಪ್ಷನ್ ಪಾಡುವ ಐಡ್ ದುಮ್ಮು ನಿಕ್ಲೆಗೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬೊಕ ಅಣ್ಣ ಎಂಜಾಲ್ ಪೇರ ಮಾತ ಪೊಚ್ಚಿ ಸಬ್ಸ್ಕ್ರೈಬ್ ಗಾಯ್ಸ್ ಅಂದಪ್ಪ ಇದೊಂದು ತೂಪು ನನಗೆ ಖುಷಿ ಕಾಂಡೆ ಬರ್ತದತ ನನಗೆ ದಾದೆ ಮೀನ್ ತಿಕ್ಕಿದಂಗ ಬೊಳಂಜೀರ್ ಪೂರ ಬೊಲೆಂಜೀರ್ ನಿಖಲ್ ಐಕೆ ಬೋತೀನಿ ಅದೇ ಬೊಳಂಜೀರ್ಗೆ ವಾವ್ ಸೊ ನಿಕ್ಲೆ ತೂವಲಿ ತುಲೆ ಬಲೆ ಹಿಡ್ದು ಒಂಜಿ ಬುಡುಪ ಒಂಜಿ ದೃಶ್ಯ ಕಾಂಡೆ ಪುಲ್ಯ ಕಾಂಡೆ ಲಕ್ಕೊಂದು ಬಲೆ ಗಾಯ್ಸ್ ಒಂಜಿ ಅಡ್ಡೆ ಫೀಲ್ ಉಂಡದ ಪಂಡ ಎಲ್ಲೆಲ್ಲಿಯ ಮೀನುಲತ ಬಲೆ ಕಡೆಗೆ ಆ ತ್ರಪ್ಪೋಡು ಬುಡ್ಪಾಯರಕ್ಕೆ ಏನು ಐಕ ಬೊಕ್ಕ ಕುಡ್ತು ದೆಪ್ಪುಂಡು ಅದಾ ಆಂಡಲ ಒಂಜಿ ಪುಲ್ಯ ಕಾಂಡೆ ಬರ್ತನ ಒಂಜಿ ಬೀಚ್ದ ವೈಬ್ ಒಟ್ಟಿಗೆ ಇಲ್ಲ ಪೋನಾಗ ಒಂತ ಮೀನ್ ಕೊನೋದು ಆಮೇಟು ಇಲ್ಲದಂತ ರೆಸ್ಪೆಕ್ಟ್ ಸೂರ್ಯ ದುಂತುದಿ ಇಲ್ಲಿಯ ಕುರ್ಚಿದ ಕಿನ್ನಿಲ್ಲ ತೋಜುಂಡು ಅದಾ ಈ ವಾಟರ್ ಲೆಂಗ್ ಡೌಟ್ ಅವನುಂಡು ಮೂಲ ಬೊಲೆಂಜಿರೇನ ಅಂದತ ಮಾತ ಬೊಲೆಂಜಿರಿ ಇನ್ನು ಫುಲ್ ಕಾಂಡದ ಇನ್ನು ಕಲೆಕ್ಷನ್ ಬೊಲೆಂಜಿರಿ ಅಡ್ಡೆ ಹಾಕೊಂಡು ಇಲ್ಲ ತಿನ್ಪೇರಿ ಅಂಕಲ್ ಒಂದ ಯಾನ್ ತಿನ್ಪುನಿ ಇದ್ದಿ ಎಂದೆಲ್ಲ ತಿನ್ಪೇರಿ ಇದೊಂದು ದೃಶ್ಯ ತೂಯರ್ನೆ ಖುಷಿ ಆಪನ್ ಸತ್ಯ ನೆಟ್ಟು ಇನ್ನೊಂದು ಮುಳ್ಳಿ ಪೂಜೆ ದಾಲೆಪು ಡೈರೆಕ್ಟ್ ಫ್ರೈ ಫ್ರೈ ಮಲ್ತನ ಮಾತ್ರ ನೆಕ್ಸ್ಟ್ ಲೆವೆಲ್ ಫಿಶ್ ಆತವು ಕಡಕ್ ರವಾ ಫ್ರೈ ಆವಡು ದನಿ ಏನಿಲ್ಲ ಬೊಲೆಂಜಿರಿ ಅಂದ ಪಾಡೆ ಭೂತ ಇತ್ತಂಡೆ ಅವ್ ನಿಕುಲು ಪಡ ದದನ್ ಪಿನೈಕ್ ಅಂದಾಜು ದೀದು ಬೋಪುನ ನಿಕುಲು ಐಕಿಂದ ಪ್ಲಾನ್ ಪಾರ ಬೇತೆ ಬೇತೆ ಲೊಕೇಶನ್ ಬೋಪರದೆ ಓ ಇಂದ ಮೆಸೇಜ್ ಬರ ಓ ನಿಜ ಇರು ಪಾರ್ಪುನ ಮಕ್ಕಳ ಅಂತಿದ್ದೇನೆ ಬೋರ್ ದಾಖಲ ಬರ ಇನ್ಫಾರ್ಮೇಶನ್ ಉಪ್ಪು ನಿಕ್ಲೆಗೆ ಅವಲ ಇಂಚಿಂಚಿನ ಮೀನ್ ತಿಕ್ಕೊಂಡು ಅದೇ ಹಾ ಅಂದ್ ಎಲ್ಲ ವೈಕ್ ಪೋಪಾರ ಮೀನು ದೆಕ್ಕೆ ಬೊಕ ಭೂತಾಯಿ ಬಂಗುಡೆ ಪುರ ಎಂಕು ಲಾಸ್ಟ್ ಟೈಮ್ ಬತ್ತಿತ್ತ ಇಡೆ ಶೂಟ್ ಅಂಪೇರ್ ಅಪ್ಪಗ ಭೂತಾಯಿ ಬಂಗುಡೆ ಕಂಡ ಬಟ್ಟೆ ಇತ್ತನು ಓ ಅವ್ವ ಉಂತುದುಂಡು ಅಂಚತ್ತೆ ದಾದ ನಾನು ಕ್ಲಿಯರೆನ್ಸ್ ಗುಂತುದೇರ ತೂಪಿನ ಕರ್ದಿಂಚು ಐಡಿಯಾ ಜಾಮ್ ಮುಕುಲು ಪನ್ನಿ ಅವೇ ಮುಕುಲು ಬೊಲೆಂಜಿರ್ ದುಂಬೆ ಗೊತ್ತಾಪನಿಗೆ ಅಕ್ಲಿಗೆ ಇನ್ಫಾರ್ಮೇಶನ್ ತಿಕ್ಕೊಂಡು ಮೂಲು ತಿಕ್ಕಡು ಬೊಲೆಂಜೀರ್ ಪುರ ಉಪ್ಪುನು ಬಂದು ಅಂಚಿನ ಸಿಚುವೇಶನ್ ಹಾಕೊಳ್ಬೋದು ಕರೆಕ್ಟ್ ಬೊಲೆಂಜೀರ್ ಪುರ 90 ರೂಪಾಯಿ ಕ್ಯಾಮ್ ಲೆಕ್ಕ ಲೆಪ್ಪುಂಡು ಸ್ಕ್ರೀನ್ ಪಟ್ ಲೈಕ್ ಮೀನು ಉಂಡು ಐದು ಜಪನ್ ಚೆಕ್ ಮಾಡ್ತಾರೆ ಒಂದು ಎಂಚ ಪಂಡೆರ ಕುಲ್ ಕೇನ್ನಿಕ್ ಫಸ್ಟ್ ಕಾಮಿಡಿ ವೆಪ್ಪುನ ಇದಿಲ್ಲ ಬಟ್ ನಿಜ ಸೀರಿಯಸ್ ಆಗಿತ್ತೆ ದೂರಡೊಂಜಿ ತೋಜುಂಡು ಭೂತಾಯಿ ಉಂಡು ಬಂತೇರು ಅಲ್ಪ ಬಲೆ ಬೀಸೊಂದು ಉಲ್ಲೇರ್ ತುಕ್ಕೆತ್ತೆ ಬರು ಐತ ಫೂಟೇಜ್ ಇಲ್ಲ ತೋಜಾವ ಬೊಕ್ಕ ವಿಷಯದ ಪಂಡ ರೀತ ಮಲಮಲ ಈ ಎಂಜಾನ್ಪಿನಿ ಡೀಪ್ ಸಿ ಗೆ ಪೋಪೆರತೆ ಅಂದ್ ಅಕ್ಲಿ ಇನ್ಫಾರ್ಮೇಶನ್ ಅಕ್ಲು ಬರ್ಪುನ ಪ್ರಾಬಬ್ಲಿ ಮೋಸ್ಟ್ಲಿ ಅದ ಈ ಪರ್ಟಿಕ್ಯುಲರ್ ಪ್ಲೇಸ್ಡ್ ಇಂಚಿನ ಫಿಶ್ ಪುರ ಅವೈಲೇಬಲ್ ಉಂಡು ಮುಕ್ಲೆ ಗೊತ್ತಾಪ ನಾನು ಅಂಡ ಒಂಥರ ಬೀಚ್ ಅದ್ಲಿ ಮತ್ತೊಂದು ವೈಬ್ ಗೊಂಡಿ ಮಾತ ಜಾಸ್ತಿ ಇಪ್ಪು ದಾಪಂಡ ಅಲ್ಲೇ ಜೋರುಂಟು ಸರ್ ಪಂಡೆ ರೆಗ್ಯುಲರ್ ನಿಕುಲು ಬತ್ತಂಡೆ ಎವ್ರಿ ಡೇ ಗುಡ್ಡೆಕೊಪ್ಲ ಲೊಕೇಶನ್ ಡಿಸ್ಕ್ರಿಪ್ಷನ್ ಕೊಡ್ತಾ ಸೀದಾ ಬಲೆ ಫ್ರೆಶ್ ಫಿಶ್
ನೆರ್ದು ಫ್ರೆಶ್ ತಿಕ್ಕರೆ ಚಾನ್ಸ್ ಇಜ್ಜೆ ನಲೆಕ್ಕಡ ನಮ್ಮನೆ ಗಾಲ ಮಲಮಲ್ಲ ನೆಟ್ ಗೋಣಿಲೇಟ್ ವರ ಪೋಂಡ 7 to 9 days ಆತ 10 days ಮುಟ್ಟಾಕ್ಲು ಅವಳು ಎಪ್ಪುವೆರು ಬೊಕ್ಕ ರಿಟರ್ನ್ ಬರ್ಪಿನ್ ಸೊ ಬನ್ನಾಗನೆ ಫ್ರೋಸನ್ ಅದಿಪ್ಪುಂಡು ಬಟ್ ಸ್ಟಿಲ್ ಎಡ್ಡೆಪ್ಪುನು ಅಂಡ್ ಒಂದು ದಾದ ಬಂಡ ಕಾಂಡೆ ಮಿಡ್ ನೈಟ್ ಪೋಪೇರು 7 ಗಂಟೆ ಪೋಪೇರು ದಾದ ಗೊತ್ತಿಗೆ ಬಲೆ ಹಾಕ್ಪೇರು ಸೀದಾ ಕನಕ ನಿಗಳು ಕಾಂಡೆ ಏತು ಬರ್ತು ಪೋಪಿನಿ ಓದು ಈತೆಗೆ ಬರ್ಪಿನಿ ವಾಟ್ಸಾಪ್ ಕಡ ಬಿಡುವ ತೂಲೆ ಪಂಡೆರಾರು ಕಾಂಡೆ 4 ಗಂಟೆ 4 ಬೇಗನೆ ಪೋವೇರು 5 ಬೇಗ ಪೋದು ದೇಪಂಡ ಬಲೆ ಬೀಜ ಅದು 5 ಮೀನಿಂದ ಹೊಡತ್ತ ಅಂದ್ ಕಾಂಡೆ ಅರ್ಲಿಗ ಮಾರ್ನಿಂಗ್ 4 ಗಂಟೆ ಪೋದು ಅರೌಂಡ್ 6:30 ಒಂಜಿ ಆಜಿ ಅರೆ ಅನಗ ಮುಲುಪುಲೆ ಗುಡ್ಡೆಕೊಪ್ಲಾಡು ಒಂಜಿ ಫಿಶ್ ಅನ್ಲೋಡಿಂಗ್ ತೂ ಎಲ್ಲ ಖುಷಿ ಆಪುಂಡು ಬಟ್ಟಿ ತಿಕ್ಕೊಂಡು ಮೀನು ಯಸ್ ಮೈನ್ ಅದು ಫ್ರೆಶ್ ಫಿಶ್ ಅವನ್ ಜೋಲಿಯ ಬೇತೆ ಅವನ್ ಅಸಲು ಮೀನಲ್ಲ ಪತೊಂಬುಪಿನ ಹೌದೇ ಮೀನು ಅಡಿಗೆ ತೊರತದು ಮೀನು ಒಂಜಿ ದೆಕ್ಕದು ಪತೊಂಪೊಂದುಲ್ಲೇರು ಅವೇ ಮೀನತೆ ನಮ್ಮ ಮೀಡಿಯಾ ಲಾಸ್ಟ್ ಟೈಮ್ ನಿಖಲ ಮಲ್ದಿತ್ತದೆ ಮುಲ್ತ ಮಲ್ದೆ ನಮ್ಮ ಮೀಡಿಯಾ ಅರೆ ತ್ರಿಶೀಲರೆ ಕಡ ಬಿಡುವೆ selling process yes bro ಕ್ಲೀನ್ ಮಲ್ತಿನ ಮೀನನ್ ಪೂರ ಬಲೆರ್ದು ಬಡದೆತ್ತದು ಸಮುದ್ರಡ್ ಒಂಜಿ ರೌಂಡು ಮೀಪಾದ ಮೀನನ್ನು ಇಡೇಕಂತ ಮಾರೋಣ ಅದಾ ಏತ್ ಪ್ರೈಸ್ ಕೇನ್ಗೆ ಏತಿ ಬಾಳೆಂಜೀರಿಗೆ 200 kg ಬಡ್ಡ 200 ಫಾರ್ ಫ್ರೆಶ್ ಬೊಲಂಜೀರ್ ಇತ್ತದ ಸೀಸನ್ಗೆ ಸರ್ ನಮಸ್ತೆ ಬಸ್ ಇನ್ನು ಕಮ್ಮಿ ಅಂದದೆ ಅಂದೆ ಬೂತಾಯಿ ಇತ್ತ ಹೈಯೆಸ್ಟ್ ಹೋಗ್ತಿಕ್ಕು ಈ ಸೀಸನ್ ಇತ್ತ ಈ ಸೆಕೆಗೆ ಎನ್ನಂದೆ ಇಜಿಂದ ಹೈಯೆಸ್ಟ್ ಬೊಲಂಜೀರೇನೆ ಇಜಿಂದ ಅಂದೆ ಸೆಕೆದ ಟೈಮ್ ಅದೇ ಓಕೆ ಪನ್ಯವೆ ಸೆಕೆತ್ತ ಟೈಮ್ ಮೀನು ಕಮ್ಮಿ ಸೊ ಆ ತಿಕ್ಕೊಂದಿಜ್ಜ ಇತ್ತ ರೀಸೆಂಟ್ಲಿ ಬೊಲೆಂಜೀರ್ ಅಂಚಿನ ಫಿಶ್ ಮಾತ್ರ ತಿಕ್ಕೊಂಡು ನರಮನಿಲೆಗೆ ಸೆಕೆತ್ತು ಮೀನುಲೆಗೆಲ್ಲ ಸೆಕೆ ಉಂಡು ವೆಕೇಶನ್ಗೆ ಹೋದಿಪ್ಪ ಅದು ನೆಟ್ ಸಬ್ಬ ಚೊಲೆ ನೆಟ್ ಬಲ ನನಲ್ಲ ಈ ಬಲೆನ್ ನನ್ನಲ್ಲ ಬುಡುಪಾದಿಜೇರು ಕರೆಕ್ಟ್ ಗೊತ್ತಾಪುಂಡು ಅವಳು ನನ್ನ ರಡ್ಡು ಬಲ ಮೂಲ ಬುಡುಪ ಒಂದುಲ್ಲೇರ ಅವಳ ಬುಡುಪ ಒಂದುಲ್ಲೆ ಮೂಲ ಬುಡುಪ ಒಂದುಲ್ಲೆ ರಡ್ಡು ಯಾವ್ದೋ ನಂಗೆ ಕೊಂಚ ಕೈತು ತಿನ್ಪಿನ ಅನುಭವ ಉಂಡು ನೆಂತೂನಾಗೈತಾ ಅಲ್ಲೇ ಭೂತಾಯಿ ಆಯ್ತು ಹೋಲು ಪೂರ ಭೂತಾಯಿ ಇಲ್ಲ ಮಿಕ್ಸ್ ಉಂಟಾಯ್ತು ಅವು ಒಂಜೊಂಜಿ ಭೂತಾಯಿ ಆಯ್ತು ಅಲ್ಪ ಬಿಡಿ ಭೂತಾಯಿ ಬಿಡಿ ಅದು ಮೀನುಲ್ಲ ನೆಟ್ ಇಂಜನ್ ಪಿನಿ ವೆಕೇಶನ್ ಪೋಪ ಪಂಡ ದ್ವೇ ಸಾಕ್ಷಿ ಮೀನುಲ್ಲ ವೆಕೇಶನ್ ಪೋಪ ಪಂದು ದ್ವೇ ಸಾಕ್ಷಿ ಸತ್ಯ 4 ತಿಂಗಳು ಇರೇ ಕಡಪುಡುವೆ ವಾಟ್ಸಪ್ ಗಣಿ ಬೊಲೆಂಜೀರಿ ಎಂಚ 205 ಓಕೆ ಓಕೆ ಭೂತಾಯಿ 205 ಕೊಡೆ ನೈಡ್ದತೆ ಓಕೆ ಭೂತಾಯಿ ಎಲ್ಲ ಫ್ರೆಶ್ ಉಂಡು ಕೊಡೆ ರಾತ್ರಿದ ಒಂದು ಇತ್ತೆ ಬತ್ತಿನ ಬೊಲೆಂಜೀರು 250 ಬಂಡೇರು ನಿಕ್ಲೆ ಬರೋಲಿಡೆ ಗುಡ್ಡೆಕೊಪ್ಲ ಬತ್ತದ ಶ್ರೀರಾಮಾಂಜನೇಯ ನಾಡದೋಣಿ ಫೇರ್ ಪ್ರೈಸ್ ಅದಾ ಈ ನಮ್ಮನೆ ಫ್ರೆಶ್ ತಿಕ್ಕನಾಗ ಅದ ಅನ್ಕೊಂಡು ಓಕೆ ಎಂಕೊಲ್ಲ ಎಕ್ಸಿಟ್ ಅನ್ನಗ ದೇತೋನು ಒಂಜಿ 15 ನಿಮಿಷ ಬುಡ್ದು ಅದಾ ಎಂಕ್ಲು ಏತು ದೇತೋನು ಒಂದು ನಿಕ್ಲೊಂದು ಅಂದಾಜಿದೀಲಿ ಇಲ್ಲೇ ಗೊತ್ತಿತ್ತನ ಕಮೆಂಟ್ ಅಂತ್ಲಿ ಒಗ ದಾದ ಅಂತೀನಿ ಸರಿ ಉತ್ತರ ಸರಿ ಉತ್ತರ ಪನ್ನಕ್ಲೆಗೆ ಒಂಜಿ ಇಡೀ ಪಪ್ಸುಲ ಎಂಕಲ್ ನೊಟ್ಟಿಗೆ ನಾಡೋದು ಇದ ನೆಕ್ಸ್ಟ್ ಬ್ಲಾಗ್ ಬರ್ರ ನಿಕ್ಲೆಗೆ ಅವಕಾಶ ಉಂಡು ಎಂಕಲ್ ಲೆಕ್ಕೊಟ್ಟಿಕ್ಲೆ ಮೀನ್ ದೂರ ತೋಜೊಂದುಪ್ಪು ಪಂಡ್ರೆ ಆಪುಜಿ ಅದಾನ್ಪ ಅಲ್ಪೊಂಜಿ ದೂರ ತುಲೆ
ಅಲ್ಪೊಂಜಿ ತೋಜು ತೋಜು ದೂರಡೊಂಜಿ ನಾಡದೋ ನಿಂಡು ಬಂಡ ಭೂತಾಯಿಗೆ ಅಂತ ಪರ್ಟಿಕ್ಯುಲರ್ ಬಲೆ ಪಾಡ್ದೇರ್ಗೆ ಬಲ್ಲೆ ಪಾಡ್ದೇರು ಅಂಚ ಅವು ಬನ್ನೆಟ ಕಾತೊಂದುಲ್ಲ ಐತೊಂಜಿ ವಿಜುವಲ್ ಸೆನ್ಸ್ ಒಪ್ಪುನು ದಯಪಂಡ ಇನಿ ಪೂರ ಬೊಲೆಂಜಿರೆ ತೆಕ್ಕಿದೀವಿ ಸೋ ಮಚ್ ಸಿಲ್ವರ್ ಫಿಶ್ ದೂರೋಡ್ ನಿಕ್ಲೆ ಒಂಜಿ ಶಿಪ್ಪುಲ ತೋಜು ರೆಕ್ ಶಿಪ್ ಅಂದಲ್ಪ ಅವೇತ ಹಿಸ್ಟ್ರಿ ಎಂಕ್ ಕರೆಕ್ಟ್ ಗೊತ್ತು ಜಂಡ ಐಕಂದೆ ಬೋಡನ ಪರ್ಟಿಕ್ಯುಲರ್ ಎಂಕ್ಲು ನೆಕ್ಸ್ಟ್ ಟೈಮ್ ಬಂದಾಗ ಇಡೆ ಗುಡ್ಡಗೊಪ್ಲಾಗ ಅವೇತ ಒಂಜಿ ಹಿಸ್ಟ್ರಿ ನಾಡ್ದು ನಿಕ್ಲೆ ಐತ ಬಗ್ಗೆ ಒಂಜಿ ಸೆಗ್ಮೆಂಟ್ ಮಲ್ಪುಗ ಗ್ಯಾರಂಟಿ. ತುಳುನಾಡ ಸಿರಿಯೆ ಪುದರ್ದದೆ ಸರ್ವೇಶ್ವರಿ ತುಳುಟ್ಟು ಬರೆತ್ತಂತೊಲ್ಲೆ ಗಾಯ್ಸ್ ಇಂದು ಖುಷಿ ಆಯ್ತು ತುಳುತ ಬೋರ್ಡು ಹೌದು ಸಾಬಾಸ್ ಓ ಅಕ್ಕುಲೆ ಬಂಡೇರಿ ಎಂಕ್ಲೆಗೆ ಅಲೆ ಇದೇ ಬರ್ರವನೊಟ್ಟಿಗೆ ಸರ್ವೇಶ್ವರಿ ಅತೆ ಸೊ ನಿಕ್ಲೆಗೆ ಸುರತ್ಕಲ್ ಗುಡ್ಡೆಕೊಪ್ಲಾಗ ಬತ್ತಂಡ ಸರ್ವೇಶ್ವರಿಗೆ ಒಂಜಿ ವಿಸಿಟ್ ಕೊರ್ಲೆ ರೆಗ್ಯುಲರ್ ಉಪ್ಪುನು ಕನ್ಸಿಸ್ಟೆಂಟ್ ಅದು ಬೋಟ್ ಪೋಂದು ಉಪ್ಪುನು ತೊಲೆ ಅಕುಲ ಅದೇ ಬಂಡೇರ್ ಬೊಳಂಜಿ ಕಂಡಪಟ್ಟೆ ಉಂಡು ಆತೊಂಜಿ ಗಿಡಿಪುರ ರಾಪುನ ಮುಲಂಜಿ ಆಯ್ತುಲೆ ಪಾಪ ಐಕ್ರ ತಿಕ್ಕುನಂದ ಐತೊಂಜಿ ಆಸೆ ದಾಯಪಂಡ ಒಂಜಿ ಮೇಟ್ ದೂರಾಡೆ ಒಂಜಿ ಬಲೆತ ವಾಷಿಂಗ್ ಅವನೊಂದು ನನೊಂಜಿ ಮೇಟ್ ದಾದ ಪಂಡ ಮುಕ್ಲೆ ಪಂಡ ಜನವರಿ ಸ್ಟಾರ್ಟ್ ಆಗಿ ಇಂಚ 4 ತಿಂಗಳು ಮೀನಿಜ್ಜ ಅದ ಮೆರ್ನಟಿಗೆ ಮುಕ್ಲೆ ತಿಕ್ಕನಾಗ ಬಾರಿ ಖುಷಿ ಈ ಸೆಕೆತ ಸೀಸನ್ ಮುಕುಲ್ ಪಂಡೇರು ಅಕ್ಲೆಗ್ ಎಕ್ಸ್ಪೆಕ್ಟೆಡ್ ರೇಂಜ್ ಆಫ್ ಫಿಶ್ ತಿಕ್ಕುಜಿಗೆ ಅವಳ ಕೋಡೆ ಅನ್ಎಕ್ಸ್ಪೆಕ್ಟೆಡ್ ಭೂತಾಯಿ ತಿಕ್ಕಿನಿಗೆ ಕೋಡೆ ಬರ್ರ ಆಯ್ತು ಜನ ವಿಡಿಯೋ ಅಂತ ಎನ್ನ ಫೇವ್ರೇಟ್ ಭೂತಾಯಿ ಇಂಕೊಂಜಿ ಖುಷಿ ಆಯ್ತು ನೀ ನಾಡದೋನಿದೊಂದು ಸಂಪೂರ್ಣ ಕವರೇಜ್ ತೋಪ ಒಂದಿಲ್ಲ ಅದಾ ಪಂಡ ಮೀನ್ ದೋಣಿ ಬರ್ತೀನಿ ದಿಂಚ ಲಾಸ್ಟ್ ಪ್ರೊಸೆಸ್ ಬಲೆ ದೆಕ್ಕು ನೆಟ್ಟಲ್ಲ ಬಲೆನ್ ವಾಶ್ ಮಾಲ್ ತೋಲ್ಲೇರು ಕೆಲವರ ಜೆಲ್ಲಿ ಫಿಶ್ ಪುರಪ್ಪನಿಗೆ ಜೆಲ್ಲಿ ಫಿಶ್ ಉಪ್ಪುಂಡು ದಾಯಪಂಡ ದಾದನ್ಪಿ ನಾವು ಬಾರಿ ಉಪದ್ರ ಪಂಡ ವಿಷಕಾರಿ ಬೊಕಂಜಿ ಕಿರ್ಮುಂಡು ಅವು ಮುಟ್ಟುಂಡ ವಿಷಕಾರಿ ಸೊ ನಿಕಲೊಂಜಿ ಮಂಡಿ ಅಡಿ ಪಡು ಮಾತೆಕ್ಲ ಒಂಜೇ ಬಲೆ ಯೂಸ್ ಮಲ್ಪುನ ಹತ್ತು ಬೊಳೆಂಜಿರ್ಗೆ ಅಂದೆ ಬೇತೆ ಎಲ್ಲೆಲ್ಲಿಯ ಬಲೆ ಯೂಸ್ ಮಲ್ಪರು ಅಂಚನೆ ಮಲಮನ ಮೀದೆಲೆಗೆ ಮಲಮಲ್ಲ ಬಲೆ ಉಪ್ಪುಂಡು ಮೀನ್ದ ಸೈಜ್ಗೋಸ್ಕರ ಕೆಲವು ಈ ನಮ್ಮ ನೆಟ್ ವಾಲಿಬಾಲ್ ಕನ ಒಂದುಲ್ಲೇರು ಮುಕ್ಕುಲ್ ನೇನು ವಾಶ್ ಮಲ್ಪರೆ ಬೊಳೆಂಜಿರ್ ಒಂದು ಫ್ರೆಶ್ ದೆಕ್ಕೆರತೆ ದೆಕ್ಕದ ಸೇಲ್ ಓಕೆ ತೋಲಿ ನೆಟ್ ಬೊಳೆಂಜಿರ್ ಉಪ್ಪು ನೀ ಪಂಡ ಮಸ್ತ್ ಕಲೆಕ್ಷನ್ ತಿಕ್ಕಿದಿಜ್ಜಿ ಅದ ಅಕ್ಲೆ ಪಂಡೇರ ಅಕ್ಲೆಗೆ ಪಂಡ ಸಮ್ಮರ್ ಸೀಸನ್ ಐನ್ ಹಿಡ್ದವರ ಮೀನು ಮಾತ ಕಮ್ಮಿ ಅಂತೆ ಕಮ್ಮಿಗೆ ಅವತ್ತಂದ್ರೆ ಇನಿ ಖಾಲಿ ಪಂಡ ಇತ್ತ ಪರ್ಟಿಕ್ಯುಲರ್ಲಿ ಅಕ್ಲೆಗೆ ಇನ್ಫಾರ್ಮೇಶನ್ ತಿಕ್ಕಿನ ಪ್ರಕಾರ ಬೊಳಿಂಜೀರೇ ಜಾಸ್ತಿ ಹೆವಿ ಬೊಳೆಂಜೀರದ ಮಿತ್ತ ಟಾರ್ಗೆಟ್ ದೀದು ಬೇರೆ ಅದು ಹೊರ ಅಕ್ಲೆಗೆ ಒಂದು ಮೀನು ತಿಕ್ಕೊಂಡು ಭೂತಾಯಿ ಬಂಗುಡೆ ಇಜ್ಜಿ ರೇರ್ ಇಜ್ಜಿ ಲಾಸ್ಟ್ ಟೈಮ್ ಎಂಕ್ಲು ಬಂದಾಗ ಖಾಲಿ ಬಂಗುಡೆ ಎತ್ತೀನಿ ಅವು ರೈನಿ ಸೀಸನ್ ಜಾಸ್ತಿ ಉಪ್ಪುನಾಗ ಬಂಗುಡೆದವ್ರ ಎಂಕುಲ್ ವಿಡಿಯೋ ಮಲ್ದಿತ್ತ ಅಡ್ಡೆ ಆತನು ಕಡಲ ಮಗೆ ಶ್ರೀದೇವಿ ಪ್ರಸಾದ ಸರ್ವೇಶ್ವರಿ ಆಮೇಲೆ ಶ್ರೀರಾಮಾಂಜನೇಯ ಕಟೀಲೇಶ್ವರಿ ದೋಣಿ ಹೋಯ್ತು ಅಂದ್ರೆ ಅಬ್ಬರ ತುಲೆ ಗುಂಡಿ ಜಾಗ ಜಾಸ್ತಿ ಆಮೇಲೆ ತುಲೆ ಅವಲ್ ತುಲೆ ರೆಕ್ ಶಿಪ್ ಇತ್ತಿನಲ್ಪ ಅಲೆ ತುಲೆ ನಮೂನೆ ಉಂಟು ಲೆವೆಲ್ ಉಂಟು ಮಾರೆ ಶಿಪ್ಗೆ ಹಾಕೊಂಡುಂಟು ಮಾರೆ ಒಂಜಿ ಪ್ರೊಸೀಜರ್ ಆತ ಇನ್ನು ಒಯ್ಪುನ ಡೈರೆಕ್ಟ್ ಅದು ಒಯ್ಪರ ಆಪುಜಿ ದೀದ್ ಒಯ್ಪುನ ಪಂತೆ ಫ್ಲೋಟ್ ಮಿತ್ತು ಬರ್ಪುನ್ ತುಕ ಬಲೆ ಗಾಯ್ಸ್ ದಾದ ಮೀನ್ ತಿಕ್ಕನ್ ತುಕ ಬಲೆ ಗೈಸ್ ಬಲೆ ನಮಸ್ತೆ ಇನ್ನು ಓ ಮೀನ್ ತಿಕ್ಕಿದೀನಿ ಬೊಲೆಂಜಿ ಇಲ್ಲ ಬಂಗುಡೆ ಎಲ್ಲ ಪಂಡೆ ಕರ್ದಾರೆ ಕ್ಲೋಸ್ ಮಂದಿರ್ ತೋಜ್ಜಿ ಇದೆ ಬಂಗುಡೆ ಫಿಶಿಂಗ್ ಬೋಟ್ ಫ್ರೆಶ್ ಆದ ಬನ್ನಾಗ ಇಂಚೊಪ್ಪು ಪೂರ ಬಲೆನ್ ಕಟ್ಟಿದೇರಾ ಬೆರಕೆ ಮೀನುಂಡು ಅಲೆ ನೆಟ್ ಒಂದು ಬೆರಕೆ ಓಕೆ ದಾನಿ ಈತ ಮೀನೆ ಬಲೆಟ್ ದಾಲೆಜ್ಜಿ ಓಕೆ ಅರೆಗಾಲ ಐನೇರ್ದ ಹತ್ರ ಅಂತ ಎಟ್ಟಿಂಡು ಇಜಿನ ಎಡ್ಡೆ ಕಲೆಕ್ಷನ್ ಉಪ್ಪುಂಡು ಮೂಗು ಅರೆಗಾಲ ಐನೇರ್ದ ಹತ್ರ ಒಂತೆ ಕಮ್ ದಾದೆ ಅದೇ ಕಡಲ ಮಗೆ ಇಂಕೊಲ್ ಲಾಸ್ಟ್ ಟೈಮ್ ಮುಕ್ಕಲ್ ವಿಡಿಯೋ ಮಂದಿತ್ತ ನಿಕೊಲ್ ತೂದುಪ್ಪರ್ ನಮ್ಮ ತೂಲೆ
ಫಿಶರಿ ನಮ್ಮ ಪನ್ಪುನ್ ಮಾತ್ರ ಲೈಕ್ ಮೀನ್ ಮಲ್ಪೇರೆ ಎಡ್ಡೆ ಕಾಸ್ ಮಲ್ಪೇರೆ ಅಂಚೆ ಇಂಚಂದು ಲೈಕ್ ಅಂಚ ಇಜ್ಜಿ ಐತು ಬಂಗುಂಡು ತೊಲೆ ಒಂಜಿ ಆ ಬೋಟ್ ಐತು ಅಕ್ಕಲು ಪನ್ನಗ ಎಂತ ದಾದ ಉಂಟ ಅಕ್ಕಲು ಪನ್ನ ನೆಟ್ಟೆ ಗೊತ್ತವನಿಕ್ಲಿ ಬಡ ಚಾಕು ಮಾತ್ರ ಕಾಸು ಅಂಡ್ ಇಲ್ಲ ಕೊಣಪುಲೆಕ್ಕ ಇಜ್ಜಿ ಬಂದು ಸೊ ಅಕ್ಲೆಗ್ಲ ದಾದ ಬಂಡ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಇಪ್ಪುಂಡು ಇತ್ತೆ ತಿಕ್ಕೋಡು ಬಂದು ಅಂಡ ಅಕ್ಲೆ ತಿಕ್ಕನ ಪಕ್ಕ ಬೇಜಾರ ಅಂದು ಅವು ತೂಕು ದೀದಿನ ಒಂಜೊಂಜಿ ಕಿಲೋನೆ ಅವು ಮೂಜಿ ಕಿಲೋನೆ ಹೆಂಗ್ಲೆ ಒಂಜಿ ಕಿಲೋ ನಮ್ಮದೊಂದು 1 ಕಿಲೋ ಬೊಲೆಂಜಿರು ಬತ್ತಿನ ಲೆಕ್ಕಡು ಕೈತ್ತು ತಿಂದ್ರೆ ಅಡಿಪೊಳಿ ಅದ ಮೀನು ತಿನ್ನಂದಿನ ಎಂಕಲ್ನೊಟ್ಟಿಗೆ ಬೈದೆ ಜಸ್ಟ್ ಇಗ್ನೋರಿಂಗ್ ಮೀನ್ದ ಟೇಸ್ಟ್ ಗೊತ್ತಿದ್ದ ಅವನಿಗೆ ವಿಷಯ ಆತಿ ಬೂತಾಯ್ ಯಾಪದ ತಿನ್ಪಾಯ್ ಅಪ್ಪ ನಿಕ್ಕುದು ಅಡೆಗೆ ಬೋಪಿನತೆ ಕಲ್ದ ಆಮೇಲೆ ಅವು ಲಾಸ್ಟ್ ಟೈಮ್ ಅವರ ಪಂದಿತ್ತೆ 4 ಕಿಲೋಮೀಟರ್ ಅಂಚು ಬೋಪಾರ ಅಂದು ದೂರ ದೂರ ಅಂದು ಹಾಂ ಡಬಲ್ ಒಂಜಿ ಗಂಟೆ ಸಾಧ್ಯ ಡಬಲ್ ಮಲ್ಪೆ ಮೂಡಲ್ಲ ಪಾಪ ಮಂಜೇಶ್ವರ ಅದು ನಿಕ್ಲಿಗೆ ಏರಿಯಾ ಅಂಚ ಗೊತ್ತ ಮ್ಯಾಪ್ದಾಗ ಒಂದು ದಿಕ್ಸೂಚಿ ವಾಗಿ ಹೆಸರು ಹೋಗ್ಬರಿ ನಿಖುಲ್ ಹೋಲ್ದಾರಂದತೆ ನಿಕ್ಲೆ ಒಂದು ಐಡೆಂಟಿಫಿಕೇಶನ್ ಅದು ತೋಜ ಅನ್ಸಿತ್ತು ದೂರಾಗಿ ಅದೇ ಸೊ ಈ ಗುಡ್ಡೆಕೊಪ್ಲದ ಒಂಜಿ ಕಂಪ್ಲೀಟ್ ಲಾಗ್ ಮಲ್ತ ಇನ್ಫಾರ್ಮೇಟಿವ್ ಲಾಗ್ ನಿಕ್ಲೆಗ್ಲ ಮೀನ್ ದೆಪ್ಪರಿತ್ತಂಡ ಸೀದಾ ಬರಲಿ ಲೊಕೇಶನ್ ಡಿಸ್ಕ್ರಿಪ್ಷನ್ ಅವೈಲೇಬಲ್ ಉಂಡು ಒಂಜಿ ಎಂಕಲ್ ಏತ್ ಒಂಜಿ 1.5 kg ಬೊಳೆಂಜಿ ಮೀನ್ ಬೊಳೆಂಜಿಯತ್ ಇರವನ್ಪೆ ಸೊ ಎಂಕಲ್ 1.5 kg ಬೊಳೆಂಜಿರ್ ಮೀನ್ ತೊಂಡ ಬಕ್ಕ ಅವಲಂಜಿ ಆಜಿ ಐನಾಜಿ ಕೊಂತಿ ಮೀನ್ ಇತ್ತು ಕೊಂತಿ ಎಂಕತ್ ಯಾನ್ ಇಲ್ಲ ಗಮನಕ ಒಕ್ಕಡೆ ವಿಡಿಯೋ ತಿಕ್ಕೊಂಡಂತೆ ವಿಡಿಯೋ ಇಷ್ಟ ಆದಪ್ಪಂದೆ ನಿಕ್ಲಿಗೆ ವಿಡಿಯೋ ಇಷ್ಟ ಆದಿಪ್ಪಂದೆ ಎನ್ನುವ ನನಾತ್ ವಿಡಿಯೋಸ್ ಮಲ್ಪ ಇಂಚಿನ ಓಲೋಲು ಜೋರ್ ಅಡ್ವೆಂಚರಸ್ ಆದಿಪ್ಪುಂಡು ತೂಕ ಅಡ್ವೆಂಚರಸ್ ಪಂಡ ನಿಕುಲ್ ಎಕ್ಸ್ಪೆಕ್ಟ್ ಮಲ್ಪರ್ ಪಾರ್ದ ನೆಕ್ಸ್ಟ್ ಲೆವೆಲ್ ಅಡ್ವೆಂಚರ್ ಗಂದು ತೂಕ ಸೊ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಒಂಜಿ ಮಲ್ಪಲೆ ಬಾಯ್ ಗಾಯ್ಸ್ ಸೈನ್ ಆಫ್ ಒಂದು ಇಂಚ ಕಂಡ್ರೆ ಆಪರ್ಚುನಿಟಿ ಇಜ್ಜಿ 360 ಒಂಜಿ ಮೇ ಮಾತ್ರ ಬಂದಾಪು ಓಕೆ ಸೊ ಸೈನ್ ಅಪ್ ಫ್ರಮ್ ಗುಡ್ಡೆಕೊಪ್ಲ ಸುರತ್ಕಲ್.